ಮೀಟಿಂಗ್ ಪ್ರಾರ್ಥನೆ ಹೋಯ್ದಿನ ಎನ್ನೋ ಕಣ್ಣು ಲೆತ್ತಿ ಮೀನ್ ಮೀನ ಯಾ ಚಿಲ್ಲಂಚಿತ್ತಾರ ಪಿಕ್ಚರ್ ಪಿಕ್ಚರ್ ಓ ಪಿಕ್ಚರ್ ಚಿಲ್ಲಂಚಿತ್ತಾರ welcome ಈರೆ ಪನ್ರೆಜ್ಜಿ ಮಾವು Beton, beton. Ang kain natin, taas para pila ka malbili. Hi hi, welcome to Manish Shetty vlogs. ನಿನ್ನ ಅಜ್ಜಿಲ್ಲಾರ್ದು ಬತ್ತ ಓ ಒಂದು ಅವು ನ್ಯಾನೋ ಕಾರ ಎಂಗಳ ಕಾರ್ ತುಲೆ ಎಂಗುಲು ರ್ಯಾಪ್ ಜಂಚ ಎಂಗುಲು ಕಾರ್ ಹೋಲ್ದಿತ್ತು ಕಾರು ಒಂದು ಪಾರ್ದೈತಿ ನೈಕ್ ತರಪಾಲ್. ಎಸ್, ರೀಚ್ ಆಗಿದ್ದೇವೆ ಮನೆಗೆ. ನೋಡಿ ಭಾರಿ ಬೇಸರದಲ್ಲಿದೆ. ಹಾಂ ಪೋದೆ. ಓ ಇದಾನೆ ಮೂಲು ದಾನೆ ಕುಲೋ ನೀನು. ಹಾಂ ಯಾಕೆ ನೋಡಿ ನಮ್ಮ ಗಂಗಮ್ಮ. ಹಾಯ್ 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 சொல்றி சொல்லுறாய் ಹಾಯ್ சொல்லுடி ದಾದಿನ ಮಾಮೂಲು ಪಾತಿದ್ದೇನೆ ಒಂದು ಪೂರ ರೆಕಾರ್ಡ್ ಆತು. ಯಾನು ಅಜ್ಜಿಲ್ಲಾರ್ದು ಬತ್ತೀನಿ. ಅಜ್ಜಿಲ್ಲಾರ್ದು ಅವಳು ಇನ್ನು ದೊಡ್ಡಮ್ಮ ಇತ್ತೀರು ಆರ್ ಅದಾದೆ ಅಮ್ಮ ಓಲ್ ಅಂಚ ಎನ್ನ ಕಣ್ಣು ತಪ್ಪಾದು ಆರ್ನ ಮೆಗ್ದಿಗೆ ಆರ್ನ ಅಕ್ಕ ಬಜ್ಜೆ ಇದು ಕೊಡ್ತೀನಿ. ಅವ ಇಡಲಿ ಹಿಂದೆ ಬಜ್ಜೆ ಕೊಡ್ತೀನಿ ಇರ್ನ ಅಕ್ಕ ಮೂಜಾತ ಅವಳು ದೆತ್ತದಾಗ they ತಕ್ಕದು ಹೆಂಗೆ ಜೇವು they they ರೆಡ್ಡೆ ಅನ್ಪಟ್ಟಿರಿ ಬಜ್ಜೆ ತಿನ್ನೆ they ಬಜ್ಜೆ ಬಚ್ಚಿ ರಜ್ಜೆ they ತಿನ್ಪಿ ಅಂತಕ್ಕೆ ಈ ಐಕೆಂದೆ ಒಂದು ತಿಂದ್ರೆ ಬಲ್ಲಿ ಇಂತಲೇ ಇಂಚದೆ ಒಂದು ತಿಂದ್ರೆ ಬಲ್ಲಿ ಬಚ್ಚಿರೆ ತಿಂದ್ರೆ ಬಲ್ಲಿ ಬಚ್ಚಿರೆ ಅವು ಮದಿಮೇನ ಮಾತ್ರ ಕೊಡ್ತೀನಿ. ಆಲೆ ಬಚ್ಚಿರೆ ತಿನ್ನೋಡು ತಂಬಾಕು ಪರೆಯಲ್ಲಿ ತಂಬಾಕು ಉಂಡದಾಗ ಗೊತ್ತುಂಡ ಶುಂಠಿ ಕಟ್ಟದ ದೀಪರದ ಬೀಡಿಗೆ ಅವೆ ತಂಬಾಕು. ಹಾಂ ಐಕ್ ಗೊತ್ತಾಣದ నీకు బీడిగిల పుగ్గార ಬಾಡು ಕಾಯಿ ಬೀಡಿ ಕೊಡ್ದು. ಅಂಚನೆ ನಮ್ಮ ಇನಿ ಗಂಗಮ್ಮ ಒಂದು ಮಾಡಿದೆ ಒಬ್ಬ ಒಂದು ಬಂಡ ಮಾಡಿದ್ದಾರೆ. ಗಂಗಮ್ಮ ಹೇಳಿ ಕಬಾಬಿಲ್ ಉಂಟು ನೋಡಿ ನೋಡಿ ಅವಾಗ ಗಂಗಮ್ಮ ಅವ್ರದ್ದು ಇದು ನೋಡು ಕಬಾಬ್ ನೋಡಿ ಮಾಡಿದ್ದು. ಓ ಕಬಾಬ್ ಅದಕ್ಕೆ ಎಂತೆಲ್ಲ ಹಾಕಿದ್ರಿ ಹೇಳಿ? ಎಲ್ಲ ಹಾಕಿದ್ದೇನೆ. ದಾತಪುರ ಮಾಡಿದ್ದಾರೆ ದಾದಿ ಅವರು ಕಬಾಬ್ದ ಪೊಡಿ, ಹಾಂ ಉಪ್ಪು, ಹಾಂ ತೆತ್ತಿ, ಹಾಂ ತೆತ್ತಿ ಹೋಯ್ತು ತೆತ್ತಿ ಬರೋದು, ಹಾಂ ಬೊಕ್ಕ ಒಂಜಿ ಅವನಿ ಬೊಲ್ದುದ ಆರಟಲೆ ಗಂಡದ ಅವೇನು ಪಡ್ದ ಗೊತ್ತಿದ್ದೀನಿ ಸಂತೆ ಸಂತೆ ಅಂದ್ ಹಾಂ ಅವು ಪೂರ ಪಾಡ್ದು ಫಸ್ಟ್ ಫಸ್ಟ್ ಎಂಚ ಗ್ಯಾಸ್ ದಾದಿ ಹೊಡು ಪಾಡ್ದು ಒಂದೇ ಒಟ್ಟು ದೀವಡು ಹಾಂ ದೀದು ಒಂದು ಅರ್ಧ ಗಂಟೆ ಆಯಕ ದಿಕ್ಕೆಲು ಬಣಲಿದ್ದು ಗ್ಯಾಸ್ ಇಡು ಎಣ್ಣೆ ಮೈತು ಎಣ್ಣೆ ಕೊದ್ದಿದಾಗ ಈಗ ಒಂದೇ ಬಣ್ಣು ದಾದೆ ತೂದು ದಾನೆ ಪೋಪದಾಯ ಇಂಚದೆ ದಮ್ಮು ಅಮ್ಮ ಅವು ಫಸ್ಟ್ ದಾದ ದೀವಡು ಪಲ್ಲೆ ಗ್ಯಾಸ್ ಹಾಂ ಗ್ಯಾಸ್ ಮತ್ತಾಡು ಬಣಲೆ ದೀವಡು ದಿಯಾರು ಎಣ್ಣೆ ಮೈಪುಡು ಹಾಂ ಎಣ್ಣೆ ಕುದ್ದೇಡು ಕುದ್ ಕೊದ್ದಿಡು ಕೊದ್ದಿಡ ಕೊದ್ದಿಯಾಗ ಈ ಕಬಾಬ್ದ ಪೀಸು ಕೋರ್ದ ಪೀಸು ಈಗ ಪಾಡು ಹಾಂ ಪಾಡ್ದು ಕಾಯಿಂಡು ಸರ್ಪುಟ್ ದುಡು ಸರ್ಪುಟ್ ದುಡು ಸರ್ಪುಟ್ ಸರ್ಪುಟ್ ದುಡುಂ ಫಸ್ಟ್ ಸರ್ಪುಟ್ ದುಡುಂ ಅದ ಅತ್ಯಮ್ಮ ಆನೈತೆ ಕಬಾಬ್ ఆయన ಪಪ್ಪ ಗೊತ್ತಿನವರು ಅವಂಜಿ ಸೋವೆ ಪದ್ಯ. ಆಯ್ತು ಕೋಡೆ ಕನ್ನಡ ಪದ್ಯ ಅಲ್ಲ ಹೂ ಬಂಡಿ ಕನ್ನಡ ಅವ ಯಾನೊಂಜಿ ಪದ್ಯ ಅನ್ಬೇನು ಪಲ್ಲೆ ಅಲ್ಪ ಒಂದು ಕಂತು ಜೇನ ಹನಿ ಅಮ್ಮ ಪಲ್ಲೆ ಜೇನ ಜೇನ ಹನಿಯೋಲೆ ಜೇನ ಹನಿಯೋಲೆ ಈಗ ಮೀಟಿಂಗ್ ಪ್ರಾರ್ಥನೆ ಒಯ್ದಿನ ಅವ ಗಣೇಶನ ಪಿಕ್ಚರ್ದ ಮರಳೆ ಹತ್ತಿ ಗಣೇಶ ಚೌತಿ ಹತ್ತಿ ಗಣೇಶ್ ಗಣೇಶ್ ಏನು ಅಥವಾ ಅವು ಚೆಲುಂಜಿತ್ತಾರ ಪಿಕ್ಚರ್ದ ಅವು ಜೇನ ಹನಿಯೋಳೆ ಯಾವ ಮಲ್ತಿಲ್ಲ ಮಲ್ಪಚ್ಚಿ ಅತ್ತೆವ ಓ ಅವ ಬಂದ ಜೇನ ಹನಿಯೋಳೆ ಜೇನ ಹನಿಯೋಳೆ ಈ ಹೋಲ್ ತೂಪಿನಿ ಎತ್ತಿನೋಲೆಲ್ಲ ಮೀನ ಕಣ್ಣೋಳೆ ನಿನ್ನ ಕಣ್ಣು ಎನ್ನ ಕಣ್ಣೋಲೆ ಎತ್ತಿ ಮೀನ್ ಮೀನ ಮೀನ ಕಣ್ಣೋಲೆ ಸೊಬಗೆ ಮೈ ತುಂಬಿದೆ ಸೊಬಗಿ ಮೈ ತುಂಬಿದೆ ಹಂಸದನಿಯೋಳೆ ಹಂಸದನಿಯೋಲೆ ಜೇನ ಹನಿಯೋಳೆ ಮೀನ ಕಣ್ಣೋಳೆ ಸೊಬಗೆ ಮೈ ತುಂಬಿದೆ ಹಂಸದನಿಯೋಳೆ ಎದೆಗೆ ಇಳಿದೋಳೆ ತುರ್ತ ಅತ್ತಿಯಮ್ಮ ಎದೆಗೆ ಇಳಿದೋಳೆ ಪಲ್ಲೆ ಎದೆ ಹೇಳಿ ಹೊಡೆ ಗೊತ್ತಾ ನೀನು ಹಾಂ ದಾದಾ ದಾದಾ ವಿಷಯ ಪನ್ನಾಗ ಇನ್ನು ನಮ್ಮ ಗಂಗಮ್ಮ ಇಡಬೋದಿತ್ತರಿಗೆ ಬ್ಯಾಂಕ್ಗೆ ಸ್ವಲ್ಪ ಬೊಕ್ಕಡ್ದುರ ಬೊಕ್ಕದೂರ ಹೋಗ್ತೀನಿ ಅಮ್ಮ ಹೊಡೆಗೆ ಬೊಕ್ಕ ಈರು ಅರ್ಧ ಹಸಿ ಫಂಡಿಜಾರ ಈರೆ ಅತ್ತ ಈರು ಅರ್ಧ ಸೀರೆ ಫಂಡಿಜಾರ ಇತ್ತೆ ಪಾಡೊಚ್ಚಿ ಬಂದು ಆರು ಇವತ್ತು ಸೈಬರ್ಗೆ ಹೋಗಿ ಹೋಗಿತ್ತೇರು ಅಲ್ಪ ಕಾಸು ಕೊರಿಯರ ಇದೀಗ ಹಾಂ ಹೌದಾ ಹಾಂ ಏರು ಈ ಅದು ಈ ದುಮ್ಮು ಪಪ್ಪಗೆ ನನ್ನ ತನುಗಳಿಗೆ ತನುಗಾವಗೆ ಪಪ್ಪ ಆಯ್ತಾ ಪಪ್ಪ ಅರೆ ನಾವಿನ ರಬ್ಜ ಯಾ ಅವ ಅಸ್ತ್ರಲ್ಲಿ ಹಸ್ಬೆಂಡ್ ಮದಿನದೆ ತುಲೆ ಒಂದು ಬೇರೆ ನಮ್ಮ ಗಂಗಮ್ಮನ ಹಸ್ಬೆಂಡ್ ಮಲ್ದಿನಿ ಪಂಡೆ ನಮ್ಮೀರು ಒಂದು ಅಸ್ತ್ರೊಳ್ಳೆ ತುಲೆ ಅಲ್ಲಿ ಊದಿದರೆ ಇಲ್ಲಿ ಕೂಡ ಬಿಸಿ ಆಗ್ತದೆ ನೋಡಿ ಅಬ್ಬ ಹಾಂ ಎಂತ ಚೂರು ಇಜ್ಜತೆ ರಪ್ಪ ತೆತ್ತ ನನ್ನ ಕೈ ಹಾಂ ಮುಲ್ಪಲೆ ಮುಲ್ಪಲ ಏನು ಬೆಚ್ಚ ಮಲ್ಪೋಲಿ ಬೊಕ್ಕ ಇದರ ವಿಶಿಷ್ಟತೆ ಹೇಳಿ ಇವರೇ ಗಂಗಮ್ಮ ಅವರೇ ಎಂಚ ಮಲ್ಪು ನೆಟ್ಟು ಅಡಿಗೆ ಮಾತ ಅಡಿಗೆ ನೆಟ್ಟು ನುಪ್ಪು ಮಲ್ದಿನ ನೆಟ್ಟು ಬೆಜೆ ನೀರು ಬೆಚ್ಚ ಹ್ಞೂ ಅವು ಏರು ಬೆಚ್ಚ ನೀರು ಏರಿ ಹಾಂ ಮತ್ತು ಇದು ಯಾರು ಮಾಡಿದ್ದು ಹಸ್ರೋಲೆ ಹಸ್ರೋಲೆ ಪಪ್ಪ ಎಲ್ಲಿದ್ದಾರೆ ಇವಾಗ ಹಸ್ರೋಲೆ ಈಗ ಎಲ್ಲಿದ್ದಾರೆ ಎಸ್ ಅಮ್ಮ ಎನ್ನ ತುಂಬ ಪಿಕ್ಚರ್ ಮಾತ್ರ ತೊಗೊಂಡಿದ್ದೀರಾ ಮೆಡಲಿಗೆ ಭಾಗ್ಯ ಹಾಂ ಬೇರೆ ನನ್ಗೆ ಅವನಿ ಭಾಗ್ಯ ಅತ್ತಿ ಅವು ಇರುತ್ತೆ ಪಂಡದ ಆನಂದನ್ನು ಬಿಡದ ಆನಂದನ್ನು ನಮ್ಮ ಪಿಟ್ಟು ಪಿಟ್ಟಿದವರ ಒಂದು ಪುನಃ ಅವು ಅವು ಚೆಲ್ಲುಂಚಿತ್ತಾರೆ ಪಿಕ್ಚರ್ ಬರ್ತಿದ್ದಾರೆ ಓ ಪಿಕ್ಚರ್ ಒಂದು ಅದು ಅತ್ತಿಯವ ಆಯ್ತು ಎಂಚ ಆ್ಯಕ್ಟಿಂಗ್ ಎಂಚ ಅಂತಂದಿದ್ದೆ ಏನು ಈ ಯಾನ್ ಅತ್ತಿಯೇ ಯಾವ ಪಿಕ್ಚರ್ ಗಣೇಶ ಇಲ್ಲದೆ ಪಿಕ್ಚರ್ ಆ್ಯಕ್ಟಿಂಗ್ ಒಂದು ಹೆಂಗೆ ಅತ್ತೆವ ಅತ್ತೆ ಆ ಪಿಕ್ಚರ್ ತೂತಿದ್ದಾರೆ ಅವರು ಅಂತ ಅತ್ತೆವ ಅವ ಗಣೇಶ ಗೊತ್ತು ಬಚ್ಚ ಮರ್ಯಾದೆ ಬರೀತೀರು ಹಾಂ ಗಣೇಶ ಗಣೇಶನ ಪಿಕ್ಚರ್ ಅದೇನೆ ಏನು golden star Ganesh golden star Ganesh ಯಾ ಅವರು ಒಂದು ಹೊಸದು ಮೂವಿ ಬರ್ತಾ ಇದೆ ನಾಡಿದ್ದು ಬರ್ಪಣ ಕೃಷ್ಣ ಸಾಕಿದ ಪ್ರಾಣ ಸಾಕಿದ ಉಂಡು ಹೊಸ ಎಸ್ ಇವರಿಗೆ ಎಸ್ ಇವರಿಗೆ ಅಟಿಲ್ ಮಾಡ್ಲಿಕ್ಕೆ ಹೋಗ್ಲಿಕ್ಕುಂಟು ಅಟಿಲ್ ಆಗಿದೆ ಯಾವುದು ಕಜಿಪಿ ಯಾವುದು ಇಲ್ಲಿ ಗಂಗಮ್ಮ ಅವರೇ ಅಟಿಲ್ ಯಾವುದು ಇವತ್ತು ಕಜಿಪಿ ಯಾವುದು ಕಬಾಬ್ ಟೊಮೆಟೊ ಸಾರು ಟೊಮೆಟೊ ಸಾರು ನೆಕ್ಸ್ಟ್ ಲಾಗ್ ತಿಕ್ಕಗ ಹಾಂ Bye. Thank you. Thank you. Thank you. Welcome. ಈರೆ ಪಂಡ್ರೆ ಇಜ್ಜಿ ಮಾವು. ಬಾಯ್, ನೆಕ್ಸ್ಟ್ ಲಾಗ್ ದಿಕ್ಕ. ನೆಕ್ಸ್ಟ್ ಗಂಗಮ್ಮ ಅರು ಹಿಂದಿ ಪದ್ಯ ಪನ್ಪೆ ಅಂತೇರು ತೂಕ ಹಿಂದಿ. ಬಾಯ್.